ನಮಸ್ತೆ ಮಾತೆರಿಗ್ಲ ತನ್ವಿ ಕಿಚನ್ಗೆ ಮಾತೆರಿಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ನಮ್ಮ ಸಾಂಪ್ರದಾಯಿಕವಾಯಿನಂಚಿತ್ನ ಆರೋಗ್ಯಗಳ ಮಸ್ತ್ ಎಡ್ಡಾಯಿನ ತುರೆತ ಪಾಯಸ ಮಲ್ತೊಂದುಲ್ಲೆ ಬಲೆ ತುರೆತ ಪಾಯಸ ಎಂಚ ಮಲ್ಪುನೊಂದು ತೂಕ ಏರ್ ಮಾತಾಯಿನ ಚಾನಲ್ಗೆ ಪೊಸತ್ತಾಗ ಸಬ್ಸ್ಕ್ರೈಬ್ ಮಲ್ತಿಂಗೆ ಸಪೋರ್ಟ್ ಮಲ್ಪಲೆ. ಒಂಜಿ ಗ್ಲಾಸ್ ದಾತು ಬೊಲನ್ ತರಿಗೆ ತೊಂದೆ ಕ್ಲೀನ್ ಮಲ್ತು ದಿಕ್ಕದಿಗೆ ತೊಂದೆ ಉನೇನಿತ್ತೆ ತಾರ ಇದ ತೆರೂಪು ಪೇರು ದೊಟ್ಟು ಸಣ್ಣ ಮಲ್ತು ಕಡೆದಿಗೆ ತೊನ್ಗ ತುಲೆಯಾನ ರಡ್ನೆ ಸಲಿಗೆತ್ತಿನ ತೆಲುಪು ಪೇರು ತಾರ ಇದ ಪಾಡೊಂದುಲ್ಲೆ ಬಕ ಸಣ್ಣ ಕಡೆದಿನ ಅರಿ ಇದೆಲ್ಲ ಪಾಡ್ಗ ನಿಕ್ಕೆ ಬಕ ಸಣ್ಣ ಕಟ್ಟು ಮಲ್ತು ದೀತಿನ ತುಲೆ ಸಣ್ಣ ಸಣ್ಣ ಕಟ್ಟು ಮಲ್ತು ದೀತೆ ಅವೆಲ್ಲ ಪಾಡೊಂದುಲ್ಲೆ ಈತೆ ಒಂದೇನು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತದು ಇಂಚೆನೆ ಬೇಯರ್ದಿಕ್ಕ ಒಂದು ಲಾಯ್ಕ್ ಬೇಯಡು ಅರಿಲ ತುರೆಲ ಒಟ್ಟುಗು ಬೇಯೋಡು ತುಲೆ ಒಂದೀತೆ ಬೇಯಾಡು ಒಂದೇನು ಲಾಯ್ಕ್ ಮಿಕ್ಸ್ ಮಲ್ಪೋಡು ಗಂಟು ಅವರೆ ಬಿಡ್ರೆ ಬಲ್ಲಿ ತುಲೆ ಇಂಚೆ ತಿರ್ಗದೇ ಒಂದೀತೆ ಬೇಯೋಡು ತುಲೆ ಒಂದೇನು ಇಂಚೆನೆ ತಿರ್ಗದು ಕೊದ್ದೆವಡು ತುರೆಲ ಬೈ 90 ತುಲೆ ನಿಗ್ಲೆಗೆ ಏತು ತೆಲುಪು ಬೋಡುಂತು ದಾತ್ ತೆಲುಪು ಮಲ್ಪಲೆ ಇತ್ತೆ ಒಂದು ಕೊದ್ದೆಂಬ ಬನ್ನಗ ನೆಕ್ಕೆ ಕುಲಿತೆ ಬೆಲ್ಲ ಪಾಡ್ಗ ತುಲಿತೆ ಬೆಲ್ಲ ಪಾಡ್ಗ ಇಗ್ಲೆಗೆ ಏತು ತೀಪೆ ಬೋಡು ಆತ ಪಾಡ್ನ ಅಂಡು ನಾನೊಂದು 2 ಕಪ್ ದಾತ ಪಾಡ್ದೆ ತೊಂದೆ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದು ಒಂದಿತ್ತೆ ಕೊದಿ ಬರಡು ಇತ್ತೆ ನಮ್ಮ ನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಒಂತೆ ಉಪ್ಪು ಪಾಡೊಂದುಲ್ಲೆ ತುಲೆ ಒಂದೆನ್ನ ಮಿಕ್ಸ್ ಮಲ್ಪುಗ ಇತ್ತೆ ನಮ್ಮ ನೆಕ್ ತಾರ ಇದ ದಪ್ಪ ಪೇರ್ಗೆ ಇದ್ದ ತವು ಪಾಡ್ಗ ದನಿ ಪೇರು ತುಲೆ ಪಾಡ್ದು ಮಿಕ್ಸ್ ಮಲ್ತದು ಕೊದಿ ಬರಡು ಒಂದು ಲಾಯ್ಕ್ ತುಲೆ ಒಂದು ಮಿಕ್ಸ್ ಮಲ್ತಾ ಇಂಚ ಮಿಕ್ಸ್ ಮಲ್ತದೇ ಕೊದ್ದಿಯೋಡು ತುಲೆ ಒಂದು ಲಾಯ್ಕ್ ಕೊದಿ ಬರೋದುಂಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ತುರೆತ ಪಾಯಸ ರೆಡಿ ಆಂಡ್ ಈತೆ ದಾಲ ಬಂಗಜ್ಜಿ ಸಿಂಪಲ್ ಪಾಯಸ ತುಲೆ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ತುಲೆ ತುರೆತ ಪಾಯಸ ರೆಡಿ ಆಂಡ್ ಮಸ್ತ್ ಸೂಪರ್ ಆಪುಂಡು ನಿಗಲ್ಲ ಈ ರೆಸಿಪಿ ಟ್ರೈ ಮಲ್ಪ್ಲೆ ನಿಗ್ಲೆಗೆನ್ನ ಈ ರೆಸಿಪಿ ಇಷ್ಟ ಆಂಡ ಪ್ಲೀಸ್ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊಡ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರ್ ಮಾತಾಯಿನ ಚಾನಲ್ಗೆ ಪೊಸತ್ತಾಗ ಸಬ್ಸ್ಕ್ರೈಬ್ ಮಲ್ತು ಇಂಕ್ ಸಪೋರ್ಟ್ ಮಲ್ಪ್ಲೆ ಯಾನ್ ನಲ್ನಾತು ಇಂಚೆನೆ ಎಡ್ಡೆ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತೂಯಿನೆಕ್ ನಿಗ್ಲೆ ಮಾತಾಯಿನ ಉಡಲ್ ಜಿಂಜಿನ ಸೊಲ್ಮೇಲು